ತೆರೆಗಳ ಉಡಲ್ದಿಂದಿನ ಸೊಲ್ಮೆಲು ಇನಿನ ಮತುಕ ಐಸಿಐಸಿಐ ಬ್ಯಾಂಕ್ ಲಿಮಿಟೆಡ್ ಒಂಜಿ ತಿಂಗಳ ತೂಪುಣಂದ 3% ಪ್ಲಸ್ ಉಂಡು ಆಜಿ ತಿಂಗಳದ ತೂಪುಣಂದ 10% ಪ್ಲಸ್ ಉಂಡು ಜನವರಿ ಬೊಕ್ಕ ತೂಪುಣಂದ 2% ಪ್ಲಸ್ ಒಂಜಿ ವರ್ಷದ ತೂಪುಣಂದ 29% ಲಾಭ 5 ವರ್ಷದ ತೂಪುಣಂದ 176% ಅಂದು 176% ಪನ್ನಗ ತಾರೆ ತಿರುಗುಂಡು ಅವೇ ನಿಕಲು ಬ್ಯಾಂಕ್ ದುಡ್ಡು 7% ನಿಕ್ಲೆ ತಿಕ್ಕನಾಗ ಖುಷಿ ವ್ಯಾಪಾರ ಒಂಜಿ ವರ್ಷದ ಇನ್ಕೆ 7% ತಿಕ್ಕಡಿಂದು 5 ವರ್ಷದ ನಿಕ್ಲೆ 7% ತಿಕ್ಲಿಗೆ ಏತು ದುಡ್ಡು ಅನ್ನೋದು ಕಮೆಂಟ್ ಮಲ್ಪಲೆ ಅಂಚನೆ ಮೂಲು 5 ವರ್ಷ ಹೂಡಿಕೆ ಮಲ್ತಾರ್ದಂಡ ನಿಕ್ಲಿಗೆ 176% ತಿಕ್ಕೊಂಡು ಕಾಸು ಮಲ್ಪರೆ ಆಪುನು ಶೇರ್ ಮಾರ್ಕೆಟ್ ಆಂಡ ಶೇರ್ ಮಾರ್ಕೆಟ್ ರಿಸ್ಕೊಂಡು ಶೇರ್ ಮಾರ್ಕೆಟ್ ಕಲ್ಪೋಡು ಕಲ್ತದು ಇನ್ವೆಸ್ಟ್ಮೆಂಟ್ ಮಲ್ತಾರ್ದಂಡ ಶೇರ್ ಮಾರ್ಕೆಟ್ ನಂಗೆ ಕರೋಡ್ಪತಿ ಆಪನ ಚಾನ್ಸಸ್ ಉಂಟು ಅಂಜನೆ ತುಳು ಸ್ಟಾಕ್ ಮಾರ್ಕೆಟ್ ಬಗ್ಗೆ ನಾನಾತ ನಿಕ್ಲಿಗೆ ತೆರಿಯರು ತುಳು ಸ್ಟಾಕ್ ಮಾರ್ಕೆಟ್ ಎನ್ನ ಪ್ರಯಾಣ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬೆಲ್ ಐಕಾನ್ ಕ್ಲಿಕ್ ಮಲ್ಪಲೆ.